ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ನಿಂತದೆ ಯಾನ ಸೌಖ್ಯಲೆ. ಸೊ ಇನ್ನೇನು ವ್ಲಾಗ್ ಮಂಪುಗ ಬಂದಂಡು ಒಂದು ಬೇಲೆ ಆತು ಜನ ನಾನು ಕುಂಟು ಜಕ್ಕೆರ ಬಾಕಿಂಡು ಬುಕ್ಕ ಮಾತಲಾಂಡು ಅಂಚ ಗೈಸ್ ಬುಕ್ಕ ಸುಮಾರು ದಿನ ಅಂಡು ಲಾಗ್ ಮನ್ಪಂತೆ ಬುಕ್ಕ ಮರಣಿ ಮುಟ್ಟ ಅಥವಾ ವ್ಯೂಸ್ ಎಲ್ಲ ಬರೋಂದಿಚ್ಚಂಡು ಕೋಡೆ ಪಾಡಿನ ಒಂದು ವೀಡಿಯೋಗೂ 1K ವ್ಯೂಸ್ ಬರ್ತದೆ ಅಂಚ ಒಂಚೂರು ಅಮ್ಮನ ಬುಕ್ಕ ಬಂದಂಡು ಅಂಚ ನೆಕ್ಕೊಡೆ ಅನ್ ಮೆಹಂದಿ ಇತ್ತು ಇಂಚ ಪತ್ತೋದು ಇಪ್ಪನಾಗ ಏನು ಇಂಚ ಜಾಸ್ತಿ ಪತ್ತ ಇಪ್ಪತ್ತ ಇಂಚ ಪತ್ತನ ಜಸ್ಟ್ ಮೆಹಂದಿ ಹೋಚಿಂಡು ಜಸ್ಟ್ ಮೆಹಂದಿ ತೋಚಿಂಡು ಅಂಚ ಏನು ಮೆಹಂದಿ ದೀಪುಜಿ ಇಂಕ ಅಭ್ಯಾಸ ಲಜ್ಜಿ ಬಟ್ ಕೋಡೆ ನೈಟ್ ಹಿಂಗೆ ಒಂಚೂರು ಬೋರ್ ಅವನಿತ್ತು ಮನಸ್ಸೆಲ್ಲ ಸರಿ ಜನ ಅಂಚ ಹಿಂಗೆ ಗೊತ್ತಿಪ್ಪನ ಡಿಸೈನ್ ದೀತನ ಸೊ ಕತ್ತಂದ ಅಂಚ ಗೈಸ್ನ ಓ ನಾ ದೇಖಬೇ ಕುಂಟು ಜಕ್ಕೊಡತ್ತೆ ಗೈಸ್ ಇನಿ ಈಗ ಕುಂಟು ಜಕ್ಕೊಡತ್ತೆ ಅಂಚ ಕೊಡೆ ಅಮ್ಮ ಇಟ್ಟಿದ್ದು ಒಂಜಿ ಮದ್ಮೆತ್ತಿಲಡಿಗೆ ಪಾರ ಆಗೋದು ಇತ್ತೇರು ಅಂಚ ಒಂಜಿ ರೋಸ್ ತಿಕ್ಕುತ್ತುಂಡು ಅದು ಅಮ್ಮ ಕೊಡೆ ದೀ ಒಂದಿತ್ತರ ಹೆಂಗೆ ದೀಯರ್ ಪಂಡಿರೋ ಬುಕ್ಕ ಹೆಂಗೆ ಪಂಚ ಪುಸತ್ ತಲ್ಪ ಉಂಡು ಹೆಂಗೆ ದೀತ್ತಲ್ ಅಲ್ಲಿ ದೀತಿರು ಅಂಚ ನಾನು ತರಕಲ್ಲಿ ದೀವುಡು ಅಂಚ ನಾನು ಹಿಂಗೆ ಕುಂಟು ಚೆಕ್ಕಿರು నేను పోతూ ಕುಂಟು ಚೆಕ್ಕಿದ್ದು ಬುಕ್ಕ ತಿಕ್ವೆ ಹೇಗ ಆಯ್ಸೆ ನಾ ಬೇಲೆ ಮಾತಾಂಡು ನಾನು ಬೇಲೆದಲ್ಲಚ್ಚಿ ನನಗೆ ಒಂದು ಲಾಗ್ ಮಂತ್ ಮಾತಿ ಬ್ಯಾಗ್ ತೆಕ್ಕೊಡು ನೇನು ತೊಯ್ತೆ ಬ್ಯಾಗ್ ಮಸ್ತ್ ಸಂತೆಲ್ಲ ಇತ್ತನೆ ಅಂಚ ಇನ್ನು ಮತ್ತೆ ಕ್ಲೀನ್ ಮಂತ್ ತೆಕ್ಕೊಡು ಬಂದಿತ್ತೆ ದೊಂಬು ಬತ್ತನು ಉಂಟಾಡ್ ನಡಿ ನಾನು ಎಲ್ಲ ತೆಕ್ಕಗ ಬಂದು ಅಂಚ ಕ್ಲೀನ್ ಮಂತಿ ಉಡು ಮತ್ತು ಬ್ಯಾಗ್ಡ್ ಯಾಂದಾದ ಪಂಡ ಕಜಾವು ದಕ್ಕುಜಿ ದದನ ಚಾಕ್ಲೇಟ್ ತಿಂದನವ ಪಪ್ಪಿ ಜಮ್ ತಿಂದನವ ದದನ ಕಜಾವು ಇತ್ತಾನೆ ದಕ್ಕುಜಿ ಆ್ಯಂಡ್ ಬ್ಯಾಗ್ಡ್ ಪಾಡುನ ಅವು ಸಂತೆ ಸುಮಾರು ಉಂಡು ಬುಕ್ಕಮ್ರನಿ ಪಿಸ್ತಾ ಕೊಡ್ತಿದ್ದಾರತ ಇನ್ನು ತೊಪ್ಪೆ ಮತ್ತು ಮಸ್ತ್ ಉಂಟು ಬ್ಯಾಗ್ಡ್ ಇನ್ನು ಮತ್ತೆ ಕ್ಲೀನ್ ಮಂತದ್ದು ಯಾರೆಲ್ಲ ತುಂಡು ಬಂದ್ವಿ ಬಜಾರಿ ಮಲ್ಲ ಬಜಾರಿ ಇದು ಸೊ ನಂಗೆ ಮತ್ತೆ ಕ್ಲೀನ್ ಮಂತ್ ತೆಕ್ಕೊಡತ್ತೆ ಎಲ್ಲ ತೆಕ್ಕು ನಾ ಇನಿ ಹಿಂಗೆ ಕುಂಟುಲ ಮಸ್ತ್ ಇತ್ತು ಪಂಡ ಅಮ್ಮ ಮರನಿ ಮದ್ಮೆ ದಡ್ಡಿಗೆ ಪಾರಾಗ್ಬೋದು ಇತ್ತಿರು ಪಾರಕೊಲ್ಲರ ಪಾರ ಪಂಡ ಕೆಲದಕ್ಕೆ ಗೊತ್ತವ ಅಂತ ಗೊತ್ತುಜಿ ಪಂಡ ಇಲ್ಲ ಕಾಪೆರ ಮದ್ಮೆದಿಲ್ಲಡು ಇಲ್ಲಾರ್ದು ಮಾತಿರಲ್ಲ ಹಾಲ್ಗೆ ಪೋದಿಪ್ಪೆರತ ಇಲ್ಲಂತೂ ನೋಡತ್ತ ಸೊ ಈಗ ಮದ್ಮೆದಿಲ್ಲಾಗ ಪೋದಿತ್ತಿರಮ್ಮ ಅಂಚ ಆಡೆ ಪೋಯಿನ ಡ್ರೆಸ್ ಹಿಡ್ದುಕೆನ ಕಾಲೇಜ್ ಇಲ್ಲಲ್ಲಿ ಪಟ್ಟ ಅಮ್ಮನ ಇಲ್ಲಲ್ಲಿ ಪಡ್ಡ ಅಲ್ಪ 2 ಸರ್ತಿ ಪಾಡ್ನು ಮತ್ತು ಸುಮಾರು ಇತ್ತಂಡು ಡ್ರೆಸ್ ಅಂಚ ಆಯ್ನು ಮತ್ತೆ ದಿಕ್ಕದಾನೆ ಸಾಕಣ್ಣ ನಾನು ಎಲ್ಲ ದಿಕ್ಕು ನಾನು ಮತ್ತೆ ಕ್ಲೀನ್ ಪೂರ ಬ್ಯಾಗ್ ಹಿಡ್ದೆತ್ತದು ಕ್ಲೀನ್ ಮಲ್ತಿ ತಿಂಡ ಎಲ್ಲ ಸೀದಾ ಅರ್ಧರೆ ಹಾಕೊಂಡು ಅಂಚ ಮತ್ತೆ ಕತೆ ಬುಕ್ಕದದುಂಡು ಬುಕ್ಕ ಅಮ್ಮಗೆ ಒಂಜಿ ಇಲ್ಲದಕ್ಲು ರಡ್ಡು ಲಕ್ಷ್ಮಣ ಫಲದ ಒಂಜಿ ರಡ್ಡು ದೈ ಕೊಡ್ತಿರು ಸೊ ಇನ್ನು ಅಂತ ತುಜ್ಪ ಬುಕ್ಕ ಎರಡ್ದಕ್ಕ ಏನೋ ಜೋಳ ಉಂಡತ್ತ ಗೈಸ್ ಮರ ನೀರು ಬರೋಂದಿಜ್ಜಾಟವ ಇಂಕ್ಲಿಗೆ ಆ ಟೈಮಿಡು ಪರ್ರಾಗ್ಲೇ ಇಂಕ್ಲ ಬೇತಕ್ನ ಹೂವೆಲ್ಲ ಹಿಡಿದು ನೀರು ತಂದಿತ್ತನ ಆ ಟೈಮಿಡು ನೀರು ಪಾಡಂತೆ ಜೋಳಲ ದದ ಜೋಳ ಒಂದು ಬತ್ತಿತ್ತನದ ದದ ಕನ್ನ ತೆನೆ ಅನ್ನದ ಜೋಳ ಬರ್ಕೊಂಡತ ಹಾಂ ಅವು ಉಲ್ಗೊಂದು ಬತ್ತಂಡು ಪಂಡ ನಾನು ಮರಿಯಲ್ಲ ಮನ್ ಪಡತ್ತೆ ಅರೆಗಲ ಮಲ್ತನ ನಾನು ಪೂರೈಸೋದು ನಾನು ದುಂಬುಲ ಜಾಸ್ತಿ ನೀರು ಜಂಡ ಬುಕ್ಕ ಐಕಲ ನೀರು ಮೈತ ಜಂಡ ಪೋಪುಂಡತ ಬುಕ್ಕ ಐಕ ಗೊಬ್ಬರ ಅಂದ್ಲಜ್ಜಿ ಅಂಬಿಲಜ್ಜಿ ನೀರ್ಲೆಜ್ಜಿ ಓವ್ಲೆಜ್ಜಿ ಅಂಡ ಬುಕ್ಕ ಉಣ್ಗುನ್ನತ ಇತ್ತೆ ನಮ್ಮಲ ನೀರು ದಾಲ ಚಿಂತ ಜನ ನಮ್ಮಲ್ಲಿ ಉಣ್ಗುನ್ನತ ಅಂಚನೆ ಅವು ಐಕಲ ಅಂಚ ಬಸಳೆಲ್ಲ ಅಂಚನೆ ಪೂರ ಕೆಂಪಾದನ್ಕೋ ದುಂಬು ಬುಕ್ಕ ನೀರ್ಲೋರು ಇಪ್ಪು ಜೊತೆ ಅಂಚ ರಡ್ಡು ಕೊಡ ಪನ್ನೀರು ಯಾವ ಜಿಗ್ ಪಂಚ ಮತ ಕತೆ ಕೈ ಬೆಚ್ಚನೆ ಈಗ ಕೈ ಚೇಂಜ್ ಮಂತು ಒಂದಲ್ಲೇ ಸೊ ನಾನು ಅದೆಲ್ಲ ಆ್ಯಡ್ ಮನ್ಪೇರು ಇತ್ತು ಮನ್ಪುಡು ಒಂದು ಚಾಕು ಇತ್ತು ಒಂಚೂರು ಬಡವಲಕ್ಕಂಡು ಪಂಡ ಬುಳ್ಬು ಒಂಚೂರು ಬೇಗ ಚಾ ಪಂಡತ್ತೈತೆ ಬೇಲೆ ಮಾತಾನಾಗ ಒಂಚೂರು ಬಡವಲಕ್ಕಂಡು ಅಂಚ ಒಂದು ಕೋಡೆ ಸಂತಿರ್ದಿಯಾನ ಒಂದು ಮೂಸಂಬಿ ಬತ್ತ ಬತ್ತಿತ್ತೆ ಅಂಚ ಏನಿತ್ತೆ ತೀವ್ ನೋಡು ಎಡ್ದಕ್ಕ ನೀರು ಸೌತಂಡು ಕೋಡೆ ಒಂಚು ಪೈನಾಪಲ್ ತಿಂದೆ ಮೂಸಂಬಿ ರಡ್ಡು ತಿಂದೆ ಎಡ್ದಕ್ಕ ಒಂದು ಬೀಜದ ಪರಂದು ಸ್ವಲ್ಪ ಕಾಲೇಜ್ ತರ್ಕ ಒಂಜಿ ಬೀಜದ ಮರ ಉಂಡು ಸೊ ಅವು ಕೈಕೆ ತಿಕ್ಕೊಯ್ತು ನೈನೆ ಅಂದೇ ತೊಂಡೆ ಒಂದು ಬೀಜಲ್ಲೇ ಪಾಡಿಯೆ ಒಂದು ಬೀಜದ ಪರಂದಿನ ಪದಾರ್ಥ ಹೆಂಗೆ ಬೀಜದ ಪರಂದಿಗೆ ಉಪ್ಪು ಬಾಡ್ದು ತಿನ್ಪುಂಡ ಭಯಂಕರ ಇಷ್ಟ ಅಜ್ಜಿಲಡೆ ಮಂತ ಒಯ್ತೆ ಮುಲ್ಪ ಬೀಜ ನಿಜ್ಜಿ ಒಲ್ಲ ಮಂತ ಉಂಡು ದೇದೊಂಟ ಪೊಕ್ಕಡೆ ಉಂಡು ಪಂಡ ಸಾದಿ ಮತ್ತು ಪೋಪ್ನಾಗ್ಲಿ ಕೊಯ್ಯೊಂದು ಉಪ್ಪು ನಾನು ಪಂಡ್ರಲ್ಲಿ ಅದ ಅಂಚ ಬುಕ್ಕ ಅಲ್ಪ ಕಾಲೇಜ್ ತರ್ಕಲ್ಲ ಅಂಚನೆ ಸಾದಿದ್ದೆ ಅಂಡ ಬೀಜನೇ ನಾನು ಅಲ್ಪನೇ ಸಾದಿಟ್ಟು ಪಾಡ್ದೆ ಅವು ಊರ್ಲ ಸಾದಿಗೆ ಬurnತ ಬೀಜನ ಪಾಡ್ದು ಪರಂದಿನ ಪದಾರ್ಥ ಅಂಚ ಐನು ಕೋಡೆ ಮತ್ತೆ ತಿಂದೆ ಮಾತ್ರ ಇನ್ನು ತಿಂದಿ ಬುಕ್ಕ ಶೆಕೆ ಆಪನ ಭಯಂಕರತ ಅಂಚ ಹಿಂಗೆ ಕಾಡುಬೇಡ ತಿನ್ಪುಂಡ ಭಯಂಕರ ಇಷ್ಟ ಬುಕ್ಕ ಮರಣಿ ಪೇರಳ ಮತ್ತು ತಿಂದೆ ಏನಾರು ಜಾಸ್ತಿ ಮಂಗೇರು ತಿಂದು ಪಾಡ್ದ ಅಂಚ ಎಂಕುಲ ದೀತುಜ ಮಂಗೇರು ಅಂಚ ನಾನು ಇತ್ತಂಜಿ ಮೂಸಂಬಿ ನೋಡು ಮೂಸಂಬಿ ತಿಂದದ್ದು ಎಡ್ದಕ್ಕ ಕೈತ ಉಗುರು ಗೊಂಜಿ ಮೆಹಂದಿ ಪಟ್ಟುಂಡು ಈ ಬಲ ಕೈಕ್ ಮೆಹಂದಿ ದೀಪುಜನ ಒಲಾಂಡ ಇಂಕ ನೆಲ್ ಪಾಲಿಶ್ ಪಾಡುಡು ನಂಡ ಮೆಹಂದಿ ಬುಕ್ಕ ದೀಡ್ನೋ ಪಕ್ಕ ಪೋಪುಜಾನ ಕೆರೆಸೆರ್ಲ ಬುಜಿ ಬುಕ್ಕ ಉಗುರ್ನೆ ದೆಪ್ಪಡತೆ ಅನ ಅಂಚ ಬಲ ಕೈಕ ದೀಡ್ಕಂದು ಎಡ ಕೈಕ ದೀಪುಜಿ ಮೆಹಂದಿ ಉಗುರುಗು ಎಡಗೈಕದಿಂದ ಸೋಕು ತುಜ ಒಂದು ಹಾಪುಂಡು ಗೊತ್ತುಚಿ ಅದಂದು ಸೊ ದಿಕ್ಕ ಫಸ್ಟಿಗೆ ಮೂಸಂಬಿ ತಿನ್ಪೆ ಬುಕ್ಕ ದೀಪೆ ಅಕ್ಕ ಇತ್ತದ ನೆನ ಸಿಪ್ಪೆ ನಿಂಜ ಪೂಜಿದ್ವು ಅಲ್ಲಿ ಫಸ್ಟ್ ದೆತ್ತೋಂಗ ಬುಕ್ಕ ಪೂಜಿಗ ಫಸ್ಟ್ ಬಂಜಿಗೆ ತಿನ್ಪು ನಟಿ ಅನ್ ಬಿಡ್ಸೇದಿ ಏನು ಎಸ್ಸರ್ತಿ ಪಂಡೆ ಅಂದಿಚ್ಚಿಲ್ಲ ಹೋಗ್ರಿ ಕೇಂದ್ರೇ ಬೊಡಿ ದಿಪ್ಪು ಅರ್ಧ ಇಕ್ಕೆ ದಿಪ್ಪು ಬಲ್ ಪನ್ನೆನೇ ಪನ್ಪುನ ಬಂತು ಲಾಗ ತುಪ್ಪಿಚಿರು ಅದ ಏನು ಆಲ್ಮೋಸ್ಟ್ ಪನ್ನೆನೇ ಉಂಟೆ ಬುಕ್ಕ ಕೆಲವು ಟೈಮ್ ಏನು ಪನ್ನವು
ಜನಕ್ಲು ಕೇಂದಿಪ್ಪಿಚ್ಚಾರು ಪಿರ ಕೇನೋ ಒಂದಿಪ್ಪೇರು ಪಂಡ ವ್ಯೂವರ್ಸ್ ಏರಿಪ್ಪಿರ ಅಕ್ಲೆ ಇನ್ಸ್ಟಾಡ್ ಮೆಸೇಜ್ ಅಂತದ್ದು ಕೇಂದ್ರಿ ಇದೇ ಕಾಸು ಬತ್ತನಾ ಬಂದು ಸೊ ಇಂಕ ಯೂಟ್ಯೂಬ್ದ ಕಾಸು ಬತ್ತಜಿ ಗೈಸ ಬರೋಡಾತೆ ಬಂದಾಗ ಏನು ಪಂತೆ ಬರೆಯಾರ ಒಂಚೂರು ಟೈಮ್ ಉಂಡು ಒಂಚೂರು ಹೊತ್ತು ಮಸ್ತ್ ಟೈಮ್ ಇಪ್ಪುಂದ ಉಂಡು ಬುಕ್ ನಾವು ಲಾಗ್ ಮಾಡ್ಲಿಕ್ಕೆ ವ್ಯೂಸ್ ಬತ್ತಿಲೆಕ್ಕದ ಸೊ ಲೇಟ್ ಅವು ಗೊತ್ತಿಜಿ ದಾದಂದು ಬಟ್ ಏನು ಬತ್ತಂಡೆ ಖಂಡಿತ ಏನು ಪಂಪೆ ಬಡಲಿಕ್ಕೆ ಕೊರಾಯ ದೊಂಬುಗ್ಯಾನು ಪೌಡ್ರ್ ಪಾಡುಜಿ ಅವು ಬುಕ್ಕ ಒಕ್ಕಡೆ ಬಾಣ್ಲ ಬೇಗಾರಿ ಬುಕ್ಕ ಪೋಪುಂಡತ ಔಟ್ ಸೈಡ್ ಪೋನಾಗ ಪಾಡುವೆನು ಪೌಡರ್ ಪಾಡಿನ ಇಡ್ತಂದ್ರೆ ಒಂಚೂರು ಗ್ಲೋ ತೋಜುನು ಅಂತ ನಾನು ಪೇಟೆಗೆ ಪೋನಾಗ ಪೌಡ್ರ್ ಪಾಡು ಎರಚಿ ನಾನು ಮೂಸಂಬಿ ಒಂಜೊಂದು ತಾನ ಆರೋಗ್ಯಕ್ಕೆ ಸಾರಿ ತಿನ್ನರಾಗ ಮೂಸಂಬಿ ಹಾಕೊಂಡು ಅವನ ಸಿಪ್ಪೆ ಮೋನಿಗೆ ಹಾಕೊಂಡು ಎಣ್ಣೆದ ದಿನದಲ್ಲಿ ಒಂದು ಮೂಸಂಬಿ ತಿನ್ನಿ ಅದರ ಸಿಪ್ಪೆಯನ್ನು ಮುಖಕ್ಕೆ ಹಚ್ಚಿ ತೋಜನ ಚೇಂಜ್ ಆಗ್ತದಲ್ಲ ಪಾತಿರು ಜವ ಸ್ಪೀಡ್ ದಿ ಓಡ್ಬೇಕು ಗೈಸೆನ ಮೋನ್ ಹಿಡ್ದಲ್ಲ ಚೇಂಜಸ್ ತೋಜೊಂದುಂಡ ಅಯ್ಯೋ ದೇವ ಬಲ್ಯ ನಡದ ದಾದ ಗೊತ್ತಾ ಯಾನು ಡೆಮೋ ಮಂತೆ ನಿಕ್ಲಿಗ್ಲ ಚೇಂಜಸ್ ತೋಜಿನಿಂದಾಂಡ ಮೋನಿಡು ಎಂದಾರ ಪಾಡ್ತಿಜವ ಕ್ರೀಮ್ ಮತ್ತೆ ಎಂದಾರ ಪಾಡ್ತಿಜಿ ಒಂದು ಕಾಜಲ್ ಪಾಡ್ದೆ ಇರ್ದಕ್ಕ ಲಿಬ್ಬಂ ಪಾಡ್ದೆ ಇರ್ದಕ್ಕ ಒಂಜಿ ಬೊಟ್ಟು ಪಾಡ್ದೆ ಅವು ಗುಂಡೆ ಅನ್ಬೇತದಲ್ಲ ಪಾಡ್ದಿಜಿ ಒಂದು ನೆನ ಪೂಜೆ ಆಯ್ತಾ ಒಲಾಂಡ ಚೇಂಜಸ್ ತೋಜಿನ ನಿಕ್ಲ ಟ್ರೈ ಮಾಡ್ತಿಲ್ಲವ ಮೂಸಂಬಿಗೆ ಒಂದು ಇನ್ನ ಸಿಪ್ಪೆ ದಕ್ಕೊಡ್ಜಿ ಇರ್ದಕ್ಕ ಬಾರೆ ದಂಡದ ಯಾನ್ ಮಂತನ ಒಬ್ಬರ ನಿಕ್ಲೆ ಪಂಪೆ ಇಡ್ದಕ್ಕ ಪಪ್ಪಾಯ್ದ ಸಿಪ್ಪೆ ದಕ್ಕೊಡ್ಜಿ ಮೋನಿಗೆ ಪೂಜೆ ಇಡ್ದಕ್ಕ ಬಾರೆ ದಂಡದ ಇಡ್ದಕ್ಕದೊಂದು ವೇಸ್ಟ್ ಬೇತೆನ್ ಗೊತ್ತುಜಿ ಈತನ ಪೂಜಿಲಿ ನಿಕ್ಲು ಪದಾರ್ ಬರತ್ತ ಇನ್ನು ಮತ್ತೆ ಪೂಜಿದೆ ತುಕ ಚೇಂಜಸ್ ತೋಜುನ ಬಂದು ಓಕೆನಾ ನಾನು ಎಂತಕ್ಕೆ ತರ್ಪೆ ತುಕ ಮೆಹಂತಿದಿಕ್ಕ ಎಂತಕ್ಕದು ಬತ್ತೆ ದಾದ ಬಂಡ ಅಂತಿದ್ದೆ ಮಧ್ಯಾಹ್ನ ಇರಕ್ಕೆ ತುಂಬೆ ಒಂದು ಆಪಣ ಒಂದು 15 ನಿಮಿಷ ಪಾತ್ರೆನ ಚೂರು ಕಮ್ಮಿ ಮಂತದ್ದು ಬೇಲೆ ಜಾಸ್ತಿ ಮಂತಂದ ಸರಿ ಆಪುಂಡದ ಬಾಯಿ ಮಲ್ಲಾಂಡಂದು ಪ್ರಾಬ್ಲಮ್ ಯಾನ ಸ್ಪೀಡ್ ದೀಪೆ ಅವಂದ ಅಪ್ಪಗ ಅದು ಬರ್ಪುಜಿ ಅವು ಪಾತೆರೋ ಒಂದು ಬೇಲೆ ಅಂತಂಡ ಸ್ಪೀಡ್ ದಿಯರ್ಲ ಬೈದೆ ಪಾತ್ರೆನ ದಾದಂದು ಎರ್ತಾ ಬುಜಿ ತೈಕ್ ತುಕ ದಿಕ್ಕ ಗೈ ಸಾಂಡ್ ಕೈ ಮಾತ್ರ ಎಡ್ಡೆಜಿ ಕೈ ತೋರ್ಜವ ಮೆಹಂದಿ ಮಾತ್ರ ತುಲಿ ಒಂದು ನನ್ನ ಲಕ್ಕದ ಆಯ್ಬುಕ ಶೋಕ್ ತೋಜುಂಡು ಇತ್ತೆ ಅದೆಟ್ಟು ತಚ್ಚು ಫಸ್ಟ್ ಟೈಮ್ ಏನು ಒಂದು ನೆಕ್ ಬೆರ್ಲಗ್ ಬಲ್ಲಗೈಕ್ ಮತ್ತು ದೀಪನ ಬೆರ್ಲಗೆ ಏನು ದೀಪ ಜೊತೆ ಪಂಡ ಈ ಕೈಗೆ ಮತ್ತು ದಿಂಡ ಪಂಡ ನೈಟ್ ಫಲಿಶ್ ಪಾಡುಡು ನನಗ ಪಾಡ್ರ ಗಾಪುಜಿ ಐಕ್ ನೆಕ್ ಪಾಡುಜಿ ನೆಕ್ ಮಾತ್ರ ಪಾಡ್ನ ಬುಕ್ಕ ನೇಲ್ ಪಾಲಿಶ್ ಇರೋದು ಬೆಟರ್ ಮೆಹಂದಿ ಆಯ್ತಾ ಅವಲ್ಲ ನಮ್ಮ ಇಲ್ಲಾಡ್ ಮಂತ್ರ ಮಾಡಿತ್ತೆ ನೆಟ್ಲ ಕೆಮಿಕಲ್ ಮಿಕ್ಸ್ ಆದಿಪ್ಪುಂಡು ನೇರ್ ನೋಗೋದನ್ನ ಶಮದಕ್ಲ ಅದು ಐಟ್ ಆದಿಪ್ಪು ನನ್ನ ಅದಕ್ಕೆ ಮಾತಿಟ್ಲ ಕೆಮಿಕಲ್ ಯೂಸ್ ಆದಿಪ್ಪುಂಡು ಐಟ್ ಮಾತ್ರ ಅಂತ ನಾತೇನ ಏತ್ ಬೇಗ ಒಲ್ಗುಂಡಲಿ ಒಂಜಿ ಗಂಟೆ ದೀಪನ ಅದ್ರ ಕೆಂಪವಳು ಒಂದು ಕುಂಟ ಜಕ್ಕದ ಸಾಧಾರಣ ಪೋಂಡು ಆಯ್ತು ರೆಡ್ ತೋಜೊಂದು ನೆಟ್ ಮಾತ್ರ ಬ್ರೌನ್ ಎನ್ನ ಕಣ್ಣಿಗೆ ಬ್ರೌನ್ ತೋಜೊಂದು ಇಂಚ ದೀನಾಗ ರೆಡ್ ತೋಜುಂಡು ರೆಡ್ ಮೆರೂನ್ ಆ ಕಲರ್ ತೋಜುಂಡು ಇಂಚ ತನಕ ಬ್ರೌನ್ ಕಲರ್ ತೋಜುಂಡು ಓ ಮೊಬೈಲೇ ಒಂಚೂರು ಚೇಂಜ್ ಆದ ಅಪ್ಪಗ ಯಾನಪ್ಪಗ ರಿಯಲ್ ಅದೇನು ಚೆಪ್ಪೆ ಐಟು ಗೋಲ್ಡ್ ಕಲರ್ ತೋಜೊಂದು ಸ್ಕಿನ್ ಮತ್ತು ಎನ್ನಿದ್ದಾನ ಯಾನ ಕಲರ್ ಅವರ ಸ್ಕಿನ್ ಕಂಪೇರ್ ಮಾಡ್ತಂಪ ಸ್ಕಿನ್ ಏನೋ ಎನ್ನ ಒಂಥರ ಮಂಜಲ್ ಗೋಲ್ಡ್ ಕಲರ್ ಅಲ್ಲೊಂಥರ ವೈಟ್ ಕಲರ್ ಅಂಚ ಕೈಗ್ಲ ಮೋನಿಗ್ಲ ಮ್ಯಾಚಿಂಗ್ ಇಜ್ಜಿ ಕೈ ಹೂವು ಕಲರ್ ಮೋನಿ ಹೂವು ಕಲರ್ ಕೈ ಬ್ಲ್ಯಾಕ್ ಏನ ತಿಳಿ ಬ್ಲ್ಯಾಕ್ ಗಾಯ್ಸೆನ ಬೇಲೆ ಉಂದುಂಡು ಮಾಯ್ಪದ ಬೇಲೆ ಒಂಚೂರು ಮಾಯ್ಪ ಮನ್ಪಗ ಬಂದದ್ದು ರಜೆ ಇಟ್ಟು
ಚೂರು ಮಂತೆ ಆಯ್ತು ನಾನು ಮನ್ಪುಡು ಬಾಯ್ ಗೈಸ್ ಬುಕ್ಕ ತಿಕ್ಕುವೆ ಗೈಸ್ ನಾ ಒಂಜರೆ ಸೋಡಿ ಮಾಯ್ಪಂಡು ಇನಿ ಮಂತನ ಇಂಚ ಲಾಗ್ ಮನ್ಪರಗ ಆಯ್ಚಿಂಕ್ ಮಾಯ್ಪ ಮಂತೊಂದೆ ಇತ್ತೆ ಹೇ ಗೈಸ್ ನಾ ಮಾಯ್ಪ ಮಾತಾಂಡು ಇದು ಮಸ್ತ್ ಇನಿ ಮಸ್ತ್ ಟೈಮ್ ಕೊಡ್ದೆ ಅದು ಮಾಯ್ಪ ಮನ್ಪರಗ ಅಂಚ ಬೇತೆ ಎಂಕ್ ದಾಲ ಸುದೇ ಬರಿಕ್ಲ ಪೋತಿಜಿ ಅಮ್ಮ ಸುದೇ ಬರಿಕ ಪೋತುಜಿರಿನಿ ಪುಚ್ಚೆ ಕಾರ್ಗ ತಂಡೊಂದುಂಡು ಆರು ಇಂಚು ಮಿತ್ತು ಪೋಯಿರು ಪಂಡ ಮುಲ್ಪನೆ ಕನಕುಂಡ ಅದು ಒಂದು ಗೊತ್ತಿರು ಅಂಚ ಒಂದು ಕನಕಾರ ಕುಂತುಲ್ಲಾಂಡಿನ ಮಾಯ್ಪನಗ ಅಂಚಿತ್ತೆ ತೋಟಕ್ಕೆ ಪೋತಿರು ಬೊಕ್ಕ ಯಾನು ಹೆಗ್ಲೆ ಕೊರ್ನ ರಡ್ಡು ಎಂತದ ಲಕ್ಷ್ಮಣ ಫಲದ ದೈ ಉಂಟ ಏನೇನು ಪುಷ್ಪವೇ ಯಾಗ ಇಸ್ನೆ ಮನ್ಪಂಡು ಲಕ್ಷ್ಮಣ ಫಲ ರಡ್ಡು ದೈ ಕೊಡದಿರು ನಡು ಟತ್ತಿ ಮಣ್ಣು ಪಾಡು ಮಣ್ಣು ಅಂಚದಲ್ಲ ತೊಂದರೆ ಮುಂಚೆ ದಿನ ಮುಲ್ದಿತ್ತು ಓಲ್ ನಡ್ಪು ನಂದಿತ್ತು ಮರ ಹಾಪುಂಡತ ಬುಕ್ ಮಂಗೇರ್ನ ಕಾಟಾಡು ಒಂಜಿಲ್ಲ ತಿಕ್ಕುಜನ ಅಂಚ ಜಾಗೆ ಬರತ್ತು ಓಡತಿ ಮರ ನಡ್ರ ಸಾರಿ ದೈ ನಡ್ರ ಆ್ಯಂಡ್ ಕೈಸ್ ಒಂದು ನಿಕ್ಲೆ ಗೊತ್ತಾ ಒಂದು ಶುಗರ್ಗೆ ಮತ್ತು ಆಪುಂಡುಗೆ ಎನ್ನ ಅಮ್ಮ ಬಗ ಒಂಜಿಲ್ಲರ್ದು ಪತ್ತಾತನ ಇಂಚಿನ ಬುಕ್ಕೊಂಜಿ ಆಪುಂಡು ನೈಕ್ಕರ್ಮು ಬಂದು ಸೊ ಅವು ಬೇತೆ ಎಂದು ಬೇತೆ ಒಟ್ರಾಸಿ ತಿನ್ಯರ ಪೊಡ್ಚಾನ ಒಂದು ಶುಗರ್ಗೆ ಎಡ್ಡೆ ಪನ್ಪಿರು ಸೇಮ್ ನೈಕ್ಕರ್ಮು ತಿಲಕನಿ ಈ ತಿಂಡು ಒಂಥರ ಪುಳಿ ಪುಳಿ ಟೇಸ್ಟ್ ಕೇಸೇನು ಸಪ್ಪದೆ ತಂದೆ ನಾನು ಲೊಟ್ಟೆ ಮನೊಂದುಲ್ಲ ನಂಡ ಸತ್ಯ ಪುಳಿ ಪುಳಿ ಆಪುಂಡು ಎಂಚಾಂಡ ಪುನರ್ ಪುಳಿತ ಸಪ್ಪು ತಿನ್ಲಕ್ಕ ಆಪುಂಡು ಬುಕ್ಕ ಯಾನ್ ತಿಂದೆ ಬಂದು ಒಟ್ರಾಸಿ ತಿನ್ನರ ಪೋಡ್ಚಿ ನಾನು ಬೊಕ್ಕ ಇಲ್ಲಡು ಪೇರೆಂಟ್ಸ್ ಇರನಿತ್ತು ನಕ್ಲೆಗ್ಲ ಪನ್ನೆರ ಪೋಡ್ಚಿ ನಿಕ್ಲೆಗ್ ಗೊತ್ತಿತ್ತು ಮಾತ್ರ ತಿನ್ನೆ ಯಾನ್ ಪಂಡೆ ತಿನ್ನರ ಪೋಡ್ಚಿ ಪಂಡ ಒಂಜಿ ಸಪ್ಪು ತಿಲಕ ಸುಮಾರು ಸಪ್ಪಿಟ್ಕೊಂಡು ಅದು ಎರದು ಹೆಚ್ಚು ಕಮ್ಮಿ ಅಂಡ ಐದು ಪನ್ನ ಅವು ಮಾತ್ರ ಶುಗರ್ಗೆ ಹಾಪುಂಡುಗೆ ಅಂಚ ಅಮ್ಮ ತಿಂದು ಒಂತಿರೇನು ಒಂಜಿ ಇಲ್ಲಡ್ದು ಪತ್ತ ನಮ್ಮ ಅವು ಮಾತ್ರ ಒಂಜಿ ಬುಡನಂಡು ಉಂಟು ಸುಮಾರು ಹಾಕೊಂಡು ಏನು ತೋಟ ಹಾಕೊಂಡು ಹೊರಪೋದು ಬತ್ತು ಪೇನ ತೋಟಕ್ಕೆ ತೆಪ್ಪೆರ ಹಾಕೊಂಡಿಲ್ಲ ಅಮ್ಮ ತೋಟದಲ್ಲಿ ನೀರು ಬಿಡು ಕೈಸ್ ತೋಟಕ್ಕೆ ಹೋಗುವ ತೋಟಕ್ಕೆ ಹೋಗಿಲ್ಲ ಏನು ಅವು ಹೊರ ಪಾತೆರ್ನಾಗ ಬರ್ಕೊಂಡು ಕನ್ನಡ ಪಂಡ ಹೊರ ಮರಳು ಇಲ್ಲಲ್ಲಿ ಕಟ್ನಾಗಲ್ಲ ನಮ್ಮಡ ಪಾತೆರ್ನಾಗ ಹೊರ ಕನ್ನಡ ಪಾತಿರ್ವೆ ಅಂಚ ಏತೇನೆ ಮೊನ್ನೆ ತುಪ್ಪನತ ಅಂಚೂರು ಸೀನರಿ ತುಳಿ ಒಲ್ಲಂಟ ಪೇಟಿಡ್ ಮತ್ತು ಇಪ್ಪನಿಗೆ ಊರು ತೂಡು ನಂಟ ತೋಟ ತೂಡು ನಂಡ ಎಂಕಲ್ನ ತುತ್ತು ಸಾರಿ ಎಂಕಲ್ನ ತೋಟ ತುತ್ತು ನಿಕ್ಲ ತೋಟ ನಿಂತೋಣಿ ಅವ ನಿಕ್ಲ ಊರು ನಿಕ್ಲ ತೋಟ ಪೂರ ನಿಂತೋಣಿ ಅಮ್ಮ ತಲೆ ಜಟ್ಟು ಹೋಯ್ತು ಅಂದ್ಕೊಂಡಿಟ್ಟು ತೋಚಿದ್ರ ಅವು ದಾದ ಪಂಡ ತಿಕ್ಕು ಜದ ಕೆಲವು ತಿಕ್ಕಡು ಕಮ್ಮದೈಕ್ ಇಂಚ ಜಟ್ಟು ರಾನಗ ತಿಕ್ಕುಜಿ ಒಂಜೊಂಜಿ ಕಡೆಕ್ ನೀರು ಮತ್ತು ಪಾಟ್ರಾಗ ಬದೀತ ಕಮ್ಮ ಮತ್ತು ಉಂಡದ ಬರೀತ ಕಮ್ಮು ಅದಕ್ಕೆ ಮತ್ತೆ ತಿಕ್ಕು ನೀತಿ ಅಡ್ಡುಕ ಪೇರಲ್ಲ ಉಂಡೈತು ಕೊಯ್ಯಿ ಹೊಡಿತೆ ಅಲೆಗ್ಗ ತೋಡು ಕೊಯ್ಯರಗ ಅಲೆಜ್ಜಿ ಗೈಸೆಂಕ್ ಅಲೆಗದಲೆಗ ಸಾಕಂಡು ಕೈಯೇ ಬೇನಂಡು ಯಾಕಟ್ಲ ಬತ್ತನಲ್ಲ ಲೆಗ್ಗ ಇತ್ತೆಲ್ಲ ಬತ್ತನಲ್ಲ ಲೆಗ್ಗ ಅಂಚ ಒಂಜಿಲ ಬುರ್ಜಿ ಪೇರಲ ಪರ್ನದನ ಮಾತ್ರ ಆಯಿತು ಅಂಚೆ ಮತ್ತೆ ಕತ್ತೆ ಬತ್ತದ ಒಂಚೂರು ಉಪ್ಪುನ ತಿರಾ ಪೊಪ್ಪನಿಲ್ಲ ತಂಪುದಲಜ್ಜಿ ಸೆಕೆ ಇಲ್ಲಲ್ಲೊಂಜಿ ತೋಟಲ್ಲೊಂಜಿ ಒಂಜಿ ಲೆಕ್ಕ ಸೆಕೆ ಮತ್ತ ಅಂಚೆ ಗೈಸಿತ್ತೆ ಪೋತಿರು ಯಾನ್ ಲಾಗ್ ಒಂಜಿ 15 ನಿಮಿಷ ಆವಂದು ಬಂದಿತ್ತೆ ಪಾತಿರ ಒಂದು ಇಪ್ಪನ ಬುಕ್ಕ ಮಸ್ತ್ ಜನಡೆ ಏನಡಕ್ಕೆ ಏಂದರು ಒಂದು ದದ ಅಮ್ಮಗ ದಾದ ಹುಷಾರಿಜ್ಜಂದೆ ಆಪುನ ಅಂದು ಕೆಲವದಕ್ಕೆ ಕಮೆಂಟ್ ಮತ್ತು ಬಾಡ್ರ ನಾಚಿಗೆ ಆಪುನ ತೋಜಿನ ಅಂಚ ಇನ್ಸ್ಟಾಡ್ ಬರ್ತದೆ ಮೆಸೇಜ್ ಮಂತಿರು ದಾದ ಆಪುನ ಅಂಚೆ ಅಂಚನ್ ಬುಕ್ಕ ಒಂಜಿ ಕಮೆಂಟ್ಗೆ ಪಂಡ ಫಸ್ಟು ಕಮೆಂಟ್ ಮಂತಿಪ್ಪು ಲೈಕ್ ಮಾತು ಆ್ಯಂಡ್ ರೆಸ್ಪಾನ್ಸ್ ಮಂತ್ ಅಂಚದ ನೆಕ್ಸ್ಟ್ ಕಮೆಂಟ್ ಮಂತಂಡ ಯಾನು ಪೋದು ವೀಡಿಯೋ ತೂದು ಬುಕ್ಕ ಇನ್ನು 100 ದಾದ ಕಮೆಂಟ್ ಇಪ್ಪು ಇಂಚು ಓಡಾಪುಡು ಯಾನು ವೈಟಿ ಸ್ಟುಡಿಯೋಡು ತೂಪು ನೆಡ್ದಾರೆ ಯಾನು ಇತ್ತೆ ಎನ್ನ ಲಾಗ್ಗೆ ದಾದ ಕಮೆಂಟ್ ಮಂತಿಪ್ಪಾರು ಒಂಜಿ ಕಮೆಂಟ್ ಫಸ್ಟ್ ಕಮೆಂಟ್ ಓದ್ಕೊಂಡು ಅವು ಮಾತ್ರ ಇಂಕ ತೋಜುನ ಅಂಚದ ಇಂಕ ನೆಕ್ಸ್ಟ್ ಯಾನ್ ರಿಪ್ಲೈ ಕೊಡ್ತು ಎನ್ನ ರಿಪ್ಲೈ ಗೋಲಾಂಡ ಕಿರ ಕಮೆಂಟ್ ಮಂತಿತ್ತು ನಾವು ಇಂಕ ಓಲಾಂಡ ಲಾಗ್ ಬೋದು ತುಂಡ ಗೊತ್ತಾಗುಂಡು ಅವುಂಡ ಇಂಕ ವೈಟಿ ಸ್ಟುಡಿಯೋ ಅಡೆ ತೂಯರಗ ಆಪುಜಿ ಅಂಚ ಅದಿಪ್ಪು ಬತ್ತದು ಮತ್ತು ಕೇನುವೆರು ಇನ್ಸ್ಟಾಡ್ ಮತ್ತು ಅಂಚ ಒಂಜಿ ಏನಡ ಆನೆಡು ದಿಂಚಕ್ಕೆ ಏನೊಂದಿಲ್ಲೇರು ಪಂಡ ಅಮ್ಮಗೆ ದಾದಾಪುನ ಬಂದು ಸೊ ಅಮ್ಮಗೆ ಹುಷಾರಿಜ್ಜಿ ಸುಮಾರು ಟೈಮ್ ಆಂಡು ಒಂಜಿ 10 ವರ್ಷನೇ ಆಂಡು ಸೊ ಅಂಚ ಬುಕ್ಕ ದಾದ ಅನ್ಮತ ಇತ್ತೆ ಯಾರಿಗೂ ಬೇಲೆ ಮಲ್ಪರ್ಲ ಬಂಗ ಆಪುಂಡು ಪಂಡ ಯಾರನ್ನ ಎಫರ್ಟ್ನು ಮೀರ್ದಾರು ಬೇಲೆ ಮಲ್ಪೊಂದು ಇಪ್ಪುನ ದಾದ ಆಯ್ನ ಅಂದ್ಲ ಮತ್ತು ಕೆಲವೊಂದು ಇತ್ತರು ಏನೇನು ಲಾಗ್ಡ್ ಬಂತೆ ಚೂರು ವೆಯ್ಟ್ ಮಂತ್ಲಿ ಏನು ಬರೋ ವೆಯ್ಟ್ ಮಂತದೆ ಮಸ್ತ್ ಜನ ಚಾಲೆಂಜ್ ವೀಡಿಯೋ ಮತ್ತು ಕೊಡ್ತಿರವ ಪಾಪ ಲಾಗ್ ದಾಲ ಕಂಟೆಂಟ್ ಇಕ್ಕುಜಿ ಮಾಡಿದ್ದು ಚಾಲೆಂಜ್ ವೀಡಿಯೋ ಒಂದೇನು ಚಾಲೆಂಜಿಂಗ್ ವೀಡಿಯೋ ಅದು ಮನ್ಪುಲ ಮತ್ತು ಪನ್ನಗಳು ಇಲ್ಲಿರು ಆ್ಯಂಡ್ ಇದು ಒಂಜಿ ಚಾಲೆಂಜಿಂಗ್ ವೀಡಿಯೋ ಉಂಡದ ಅವು ಪಂಡದಾರು ವರ್ಷನೇ ಒಂದತ್ತನು ಬಟ್ ಏನು ಮಂತದ್ದು ಜಿಡೆ ಮುಟ್ಟ ಪಾಪ ಏನಾರೇನು ಮಸ್ತ್ ಕಾಪೊಂದಿಲ್ಲ ಸಾಧಾರಣ ಒಂಜಿ ವರ್ಷನೇ ಅಂಡ ಪಂಡದು ಅಂಚ ತುಕ ಮನ್ಪೇನ ಬೊಕ್ಕ A to Z ಫುಡ್ ಚಾಲೆಂಜ್ ಹಿಡ್ದಕ್ಕ ಈಟಿಂಗ್ ಚಾಲೆಂಜ್ ಹಿಡ್ದಕ್ಕ ದಾದನ ಮತ್ತು ಬಂದಿರು ಚಿಕನ್ ಬಿರಿಯಾನಿ ಈಟಿಂಗ್ ಚಾಲೆಂಜ್ ಹಿಡ್ದಕ್ಕ ಮಸ್ತುಂಡು ಸೊ ತುಕ ನಾನು ನೆಕ್ಸ್ಟ್ ಟೈಪ್ ಮನ್ಪೇನ ಮನ್ಪಂದೆ ಕುಲ್ಲುಜಿ ಕಂಟೆಂಟ್ ಇಜ್ಜನ್ನಪ್ಪಗ ಬೊಕ್ಕ ಫ್ರೀ ಇಪ್ಪುನಾಗ ಮತ್ತು ಮನ್ಪೆ ಬೊಕ್ಕ ದಾದ ಪಂಡ ನಮಗೆ ಲಾಗ್ ಮಂತ್ನಾಗ ಐಟಮ್ಲ ರೆಡಿ ಬೋಡು ಹಿಡ್ದಕ್ಕೆ ಐಟಮ್ ರೆಡಿ ಇತ್ತಲ್ಲಿ ನಮಗೆ ಮನಸ್ಸು ಸರಿ ಬೋಡು ಏನೂರ ಲಾಗ್ ಮಂತ್ನಾಗ ಮನ್ಪೊಡುಂದೆ ಆಪುಜಿ ಪಂಡ ಸಿಚುವೇಶನ್ ಅಂಚೆ ಇಪ್ಪುಂಡು ಸೊ ಏನು ನೆಕ್ಸ್ಟ್ ಬಂತೆ ಒಂಜಿ ತುಕ ಅವು ಇತ್ತಿಪ್ಪಡು ಪನ್ಪೆ ಪನ್ನಂದೆ ಬಾಕಿ ಆತುಂಡು ಅಂಚೆ ಇತ್ತೆ ಅಮ್ಮನ ವಿಷಯ ಪಾತ್ರ ಅಂತೆ ಅಂಚೆ ಆರು ಮಸ್ತ್ ಎಫರ್ಟ್ ಮತ್ತು ಪಾಡ್ಬೇರು ಇತ್ತೆ ಬೇಲೆ ಇಲ್ಲ ಇಲ್ಲದ ಮಸ್ತ್ ಬೇಲೆ ಮನ್ಪೇರಾರು
ಅರೆಗೆ ಆಪುಜಿ ಮನ್ಪೆರಗು ಬಟ್ ಅರ್ನ ಎಫರ್ಟ್ನ ಮೀರ್ದಾರು ಬೇಲೆ ಮಂತೊಂದಿಲ್ಲೇರು ಇಂಕ್ಲಿಗೆ ಬೇತೆ ಔಟ್ಸೈಡ್ ಇರ್ದಲ್ಲ ಇನ್ಕಮ್ ಬರ್ಪನ ಅವು ಮತ್ತು ದಾಲ ಇಜ್ಜಾವ ಉಮಿಲ್ತುಚೊಂದು ಅಂಚೆ ನೆಲ್ತೊಂದಿಲ್ಲ ಒಂದು ಬೇತೆ ತಿಕ್ಕಿಡ್ದು ಪಂಡ ಔಟ್ಸೈಡ್ ಇರ್ದು ನಮಗೆ ಪ್ರಾಫಿಟ್ ಒಂದು ಅರ್ನಿಂಗ್ಸ್ ಒಂದು ದಾಲ ಇಜ್ಜಿ ಸೊ ನಮಕ್ ತೋಟ ಮಾತ್ರ ಪುನಃ ಸೊ ತುಂಬು ಪೋಂದಿತ್ತೇರು ಬಟ್ ಅವು ಒಂಜೇ ಲೆಕ್ಕ ತೋಟ ಇತ್ತಲ್ಲ ಬೆನ್ನೇರ್ಕೊಂಡ್ಲ ಒಂಜೇ ಲೆಕ್ಕ ಇತ್ತು ಪಂಡ ಅಮ್ಮ ಬೆನ್ನೇರ್ ಪೋಂದಿಜ್ಜನ ಅವ್ರು ಬೀಡಿ ಕಟ್ಟು ಒಂಚೂರು ಐದೋಕೈತೆ ಸಾಧಾರಣ 10 ವರ್ಷ ಅಂಡ ಮಗು ಹುಷಾರಿಜ್ಜಂದೆ ಐದಕ್ಕಿಲ್ಲದ ಬೇಲೆ ಮತ್ತೊಂದು ಇಲ್ಲರದ ಬೇಲೆ ಅಂತೆಲ್ಲ ಬಂಗ ಒಂದಿತ್ತು ಒಂಚೂರು ಟೈಮಿಗೆ ದುಂಬು ಇತ್ತೇ ಓಕೆ ಮೆಡಿಸಿನ್ದ ಪವರ್ ಡಿಪ್ಪು ನಾತಿ ಅಂಚ ದಾದ ಆಯ್ನ ಬಂಟ ಮಗ ಒಂದು ಮಾಟ ಮಂತ್ರ ಮಲ್ತನ ಸೊ ಏನ ಇನ್ನು ನೆಕ್ಸ್ಟ್ ವೀಡಿಯೋ ಅಮ್ಮನ ಕುಲ್ಲದೆ ಬಾತಿರ್ವೆ ನೆಕ್ಸ್ಟ್ ವೀಡಿಯೋ ಅವೇ ಆದಿಪ್ಪಲೇನ ಮಾಟ ಮಂತ್ರದ ಬಗ್ಗೆ ಅಮ್ಮಗೆ ಎಂಚ ಆಯ್ನ ಎಂಚ ಎಕ್ಸ್ಪೀರಿಯನ್ಸ್ ಆದಳು ಹಿಡ್ದಕ್ಕೆ ವಾ ರೀತಿ ಡಕ್ಲಿಗೆ ಆಯ್ನ ಅವು ಮತ್ತೆ ಏನು ಒಂಚೂರು ಅಮ್ಮನ ದದ ಅಂತ ನೈಕ್ ಇಂಟರ್ವ್ಯೂ ಮಂತ್ ಲೆಕ್ಕ ವೀಡಿಯೋ ಮನ್ಪಕ ಬಂದಿಲ್ಲ ತುಕ ದಾದ ಹಾಕೊಂಡು ಬಂದು ಅಂಚ ಗೈಸ್ ಬುಕ್ಕ ಅದೊಂದು ಅಂಚ ಅಮ್ಮ ಮಸ್ತ್ ಇಲ್ಲಡ ಬೇಲೆ ಮಲ್ತೀರು ಹಿಡ್ದಕ್ಕ ಅಮ್ಮ ಎಂಚ ಅಲ್ಲಿಗೆ ಎಂದಿತ್ತೀರು ಜೋರ ಪಾಪನ ಅಂದು ಜೋರ್ಗು ಜೋರ್ಲಿರು ಪಾಪಗೆ ಪಾಪಲಲ್ಲೇರು ನಾನು ಮುದ್ದು ಅಂತ ನಾವು ಮತ್ತೆ ದಾಲಿಜಿ ಕೊಂಡಟ ಅಂತ ಅಂಚಿ ನಂದು ವೆಜ್ ಫುಲ್ ಮಾಸ್ ಬಟ್ ವಾ ಟೈಮಡ್ ಎಂಚಿಪ್ಪಡಂಚ ಇಪ್ಪಿರು ಕೆಲವು ಟೈಮಡ್ ಇತ್ತೆ ಅಂತೂ ವರೆಗೆ ತೀರ್ನಲ್ಲಿಜ್ಜಿ ಅದಕ್ಕೆ ಬೇಲೆ ಮಂತದ ಮತ್ತೆ ಸುಸ್ತಾದಿತ್ತಂದು ಲಾಯ್ ತೊಗೊಂಡಿರ್ತೀರು ಸೊ ಅಂಚ ಅವು ಏರಿಗಣ್ಣ ಹಾಕ್ತೇನೆ ಅವಕ್ಕೆ ತೀರುಜಿ ನನ್ನಾಗ ನಮ್ಮ ಲಾಯ್ ಪೊನ್ನೆತ ಅಂಚ ಯಾನು ಬುಕ್ಕ ಇಲ್ಲದಕ್ಕೆ ನೋಟಿಗೆ ರ್ಯಾಶ್ ಆಪ್ನ ಬಾರಿ ಕಮ್ಮಿ ಬಂಡೆ ಇಲ್ಲದಕ್ಕೆ ನೋಟಿಗೆ ಐನಾತ್ ಅಡ್ಜಸ್ಟ್ ಮಂತು ಇಪ್ಪೆ ಅಂಚ ಬುಕ್ಕ ಅಪ್ಪನೊಟ್ಟು ಅವರವರ ಪಾತೆದು ಪೋಪುಂಡು ಅವು ಎನ್ನ ತಾತನ ವಿಷಯ ಜನ ಎನ್ನ ಅಜ್ಜಿಲ್ಲದ ವಿಷಯ ಬಂದಾಗ ಏನು ಪಾತ್ರ ಅಂದರೆ ಕುಲ್ಲುಜಿ ಅಂಚ ಅರ್ನ ಬಗ್ಗೆಲ್ಲ ಎಂದಿತ್ತಿರು ಮಸ್ತ್ ಜನ ಐನ್ಲ ಏನು ಪನ್ಪೆ ಒಂದು ಮತ್ತು ಆವಡು ನೆಕ್ಸ್ಟ್ ಅರ್ನವೇ ಪಾತಿರ್ನ ಪೂರ ಪನ್ಪುಜಿ ಚೂರು ಚೂರು ಪನ್ನೀರಿನ ಕಾತು ಇಷ್ಟಲ್ಲ ಇಜ್ಜೇನ ಬಗ್ಗೆ ಚೂರು ಚೂರು ದಾದ ಅನ್ಕೆ ಚೂರು ಇನ್ಫಾರ್ಮೇಷನ್ ಕೊಡ್ತು ನಾತಿ ಅಂಚ ಬುಕ್ಕ ಅಮ್ಮ ಬಂದೊಂದಿಲ್ಲೇರು ಯಾನ ಬೇಲೆ ಇತ್ತನ ಬೇಲೆಗೆ ಪೋಪೆ ಬಂದು ಅಂಡ ಇಲ್ಲದೆಲ್ಲ ಮಲ್ತು ನೋಡು ಎಂಕ್ಲಿಗೆ ಒಂದು ಗ್ಯಾಸ್ ಎಲ್ಲ ಆಯ್ತು ಎಂಕ್ಲ ವರ್ಷಕ್ಕೆ 2 ಗ್ಯಾಸ್ ಇಂಚ ಪತ್ತಾರಪುನ ಅಡಿಗೆ ಮತ್ತು ಏನಂಕ್ಲ ಅದಕ್ಕೆ ಕೇಳಿದೆ ಜಾಸ್ತಿ ಮತ್ತೆ ಅರ್ಜೆಂಟ್ ಇರಲ್ಲ ಬಿನ್ನೇರು ಬತ್ತನ ಇರನ ಗೆಸ್ಟ್ ಮತ್ತು ಬತ್ತನ ಚಾಯದ ಇರಗ ಕಜ್ಜಿ ವೆಚ್ಚ ಅಂತಾರಗ ಬುಕ್ ಅರ್ಜೆಂಟ್ ಇಪ್ಪನಕ ಅದನ್ನ ಮನ್ಪೆರಗ ಬುಕ್ಕ ಸೂಪ್ ಒತ್ತವಡೆ ಒಂದು ಆಮ್ಲೆಟ್ ಮನ್ಪೆರಲ್ಲ ಸೂ ಒತ್ತವಡತ್ತ ಉದಾಸೀನ ಹಾಕ್ಲತ್ತ ಆ ಟೈಮ್ ಮತ್ತೆ ಇಲ್ಲಿ ಮನ್ಪೆರಗ ಮತ್ತು ಎಂಗ್ಲ ಗ್ಯಾಸ್ ಯೂಸ್ ಮನ್ ಬುಕ್ಕ ರಡ್ ಕಜ್ಜಿ ಮತ್ತು ಅವರನ್ನೇ ಮನ್ಪೆರಗಿತ್ತಲ್ಲ ಎಂಗ್ಲ ಗ್ಯಾಸ್ ಯೂಸ್ ಮನ್ ಅಂಚ ಎಂಕ್ಲ ಚೂರು ಕಮ್ಮಿ ಗ್ಯಾಸ್ ಮತ್ತು ಯೂಸ್ ಮನ್ ಅಂಚ ಕನಕ್ಲ ಪೋಡದ ಗ್ಯಾಸ್ ಮತ್ತು ಗ್ಯಾಸ್ ಯೂಸ್ ಮಂತನ ಕಾಸೆಲ್ಲ ಜಾಸ್ತಿ ಆಯ್ತು ಗ್ಯಾಸ್ಗೆ ಸೊ ಅಂಚ ಚೂರು ಸೇವಿಂಗ್ಸ್ ಎಲ್ಲ ಮಲ್ಪಡದ ಎಂಕ್ಲಿಗೆ ಎತ್ತು ಜಿಂದು ಖರ್ಚಿಗೆ ಮಾತ್ರ ಬರ್ಪುನ ತೋಟದ ಇನ್ಕಮ್ ಬುಕ್ಕ ಎಂಕ್ಲಿಗೆ ಆತದೆಲ್ಲ ಸೇವಿಂಗ್ಸ್ ಅಂತ ಅಪ್ಪಜಿ ನಾನೆಲ್ಲ ಬೇಲೆ ಮಲ್ಪೆರಾಗ ಮಸ್ತುಂಡು ಮಸ್ತ್ ಪಂಡ ಮಸ್ತುಂಡು ಅವು ಅವಡೊಂದು ಕೆಲದ ಕ್ಲಿಪ್ ಉಂಡತಾ ಎಂಕ್ಲಿಗೆ ಅಂಚನೆ ಉಂಡು ಮಸ್ತ್ ಮಸ್ತ್ ಮಸ್ತುಂಡು ಸೊ ಅವೇ ಪಾಪುಂಡು ಒತ್ತುಜಿ ಅಂಚ ಅಮ್ಮ ಪಣ್ಣೊಂದಿಲ್ಲಿರು ಏನು ಬೇಲೆಗೆ ಪೋಪೆ ಪಂದು ಸೊ ಬೇಲೆಗೆ ಪೋಯರ್ಲ ತೀರೋಡತ ನಮಗೆ ಬುಕ್ಕ ಏತಂದು ಮಾತ್ರದ ಪವರ್ ಟಿಪ್ಪುನಾರು ಸೊ ಇಲ್ಲೇರು ಮುಲ್ಪಣಿ ಚೂರು ಮೆಲ್ಲ ಬತ್ತಿರ್ನೈಕ್ ಮಾತ್ರದ ಪವರ್ ಟಿಪ್ಪುನಾರು ಸೊ ಒಲಾಂಡ್ ಮಧ್ಯಾಹ್ನ ಮುಟ್ಟ ಮತ್ತೆ ಕೆಲವು ಇಲ್ಲದ ಮಧ್ಯಾಹ್ನ ಮುಟ್ಟ ಮತ್ತು ಬೇಲೆ ಪುಣದ ಬಂದ ಡ್ರೆಸ್ ವಾಶ್ ಪಾತ್ರದ ಕೆರಗು ಅಂಚೆ ಮತ್ತೆ ಇತ್ತು ನಾವು ಮಲ್ಲೆಜಿ ಅನ್ ಪೋಪೆ ಅಂತ ಬಂದಿತ್ತೇರು ಸೊ ಅದನ್ನು ಗೊತ್ತುಜಿ ಅಪ್ಪಗವರ ಬಂದಿತ್ತೇರು ಟೆಂಪಲ್ಡ್ ವರ್ಕ್ ಮಂತ್ರಗ ಬರ್ಪರ ಬಂದು ಸೊ ಇಲ್ಲಡ ಅಪ್ಪ ರೆಸ್ಟ್ರಿಕ್ಷನ್ ಮಾಡಿ ಪರ ಬಲ್ಲಿನ ಅಂಚ ಅಪ್ಪಗ ಬಂಡ ಇಂಕ್ಲ ಒಂಚೂರು ಬೆಟರ್ ಇತ್ತು ಅಪಗದನಿಕ್ ಇತ್ತೆ ನೀಡು ಬುಡ್ದ ಅಂಚೈತೆ ಅಡಿಗೆ ಬೇಲೆಗೆ ಬೋಡುಲ್ಲ ಪನ್ನೊಂದಿಲ್ಲ ಇರ್ದು ಅದಂದು ಗೊತ್ತಿಜಿ ಬೇಲೆಗೆ ಪೋಂಡ್ಲ ಇಲ್ಲಲ್ಲ ಮ್ಯಾನೇಜ್ಮೆಂಟ್ ತರ ಬಂಗಾಪುಂಡು ಒಟ್ಟಿಗೆ ಹಿಡ್ದಕ್ಕೆ ಯಾನು ದೂರದ ಕಾಲೇಜ್ ಪೋನತ ಯಾನು ಲಕ್ನೋಲ್ಲ ಒಂಚೂರು ಲೇಟ್ ಪಂಡೇನು ಲಕ್ನೇಟ್ ಒಂಚೂರು ಬಾರಿ ಬಿಡಿಸಿದಿ ಸೊ ಅಂಚೆ ಯಾನು ಎನ್ನ ಬೇಲೆ ಮಂತದ್ದು ಪೋಪುನ ಕಾಲೇಜಿಗೆ ಬುಕ್ಕಿಂಗ್ ತೋಟಕ್ಕೆ ಮತ್ತೆ ಬರ ಬುಳ್ಪುಗ ಒಂದು ಬುಳ್ಪು ತೋಟ ಬತ್ತನೆ ಏನು ಕಾಲೇಜ್ ಇತ್ತು 10 ಗಂಟೆ ಅವು ಸೊ ಅಂಚೆ ಏನು ಬುಳ್ಪು ಮತ್ತು ತೋಟ ಬರ್ಪುಜಿ ಹಿಡ್ದಕ್ಕೆ ಅಮ್ಮ ಬೇಲೆ ಕೊಂಡ ದಾದ ಅಂದು ಗೊತ್ತುಜಿ ಕನಕದ ಆಸೆ ಮತ್ತು ಬಿಟ್ಟೊಡತಿ ಬುಕ್ಕ ಖಾಲಿ ಅರಿನಿ ತಿನ್ನೋಡತಿ ಅನ್ಸುತ್ತೆ ಬೇಲೆಗೆ ಮತ್ತೆ ಪೋಡು ಒಂದು ಪನ್ನೊಂದಿಲ್ಲೇರು ದಾದ ಅಂದು ಗೊತ್ತುಜಿ ಇತ್ತವೆ ಅಮ್ಮಗೆ ದಾದ ಆಯ್ನ ಅಂತ ಕೇಂದ್ರದ ಅವು ಮಾಟ ಮಂತ್ರ ಮಲ್ತಿನ ಆಯ್ನ ಅಮ್ಮಗೆ ಗೊತ್ತಾಂಡ ಸೊ ಅವು ಉಂಡು ಏನಕ್ಕೆ ಬಂಡ ಏನು ಸುಳ್ಳು ಮನ್ಪುನ ಈ ಜನ ದಾದನ ಕೆಲವದಕ್ಕೆ ಡೌಟ್ ಇಪ್ಪೋದ ಸೊ ಐ ಕ್ಯಾನ್ ಸಾಕ್ಷಿಲ್ಲ ಅಂತ ತುಜ್ಪಾವೆ ಉಂಡೆಂಕ್ಲ ತೋಟಡು ಗೊತ್ತಾಂಡ ಅಂಚೆ ನಾವು ಸುಮಾರು ದಕ್ಕದಿರಲ್ಲ ಓಕೆನಾ ಓಕೆ ಗೈಸ್ ಈ ಟಾಪಿಕ್ ನೀಟಾಗಿ ಮುಗಿಪುಕನ ಅಂದು ಬಂಡ ನೆಕ್ಸ್ಟ್ ವೀಡಿಯೋಡು ಏನೊಂದೇನ ಬಗ್ಗೆ ಏನಾದ್ರು ಪನ್ಪೇತಾ ಇನ್ಫಾರ್ಮೇಷನ್ ಕೊಡ್ಪೇತಾ ನೆಂತ ಬಗ್ಗೆ ಮತ್ತೆ ಪಾತಿರ್ಬೇತ ಅಪ್ಪಾಗ ಜಾಸ್ತಿ ಪಾತಿರ್ಗ ಅವಂದ ಅಂಚ ಓಕೆ ಆಂಡು 10 ನಿಮಿಷ ಆಂಡು ಇತ್ತೆ ಪಾತಿರ್ನವಿ ಸೊ ಒಂಚೂರು ಸ್ಪೀಡ್ ಮಂತ್ ಚೂರು ಕಟ್ ಮಂತ್ ತನಗ ಆಪುಂಡಲ್ಲ ಒಂಜಿ 7 ನಿಮಿಷ ಮತ್ತೆ ಆಪುಂಡು ಅಂಚ ಇನ್ನಿತ ವೀಡಿಯೋ ನೋಡಿಗೆ ಮುಗಿಪುಗ ಇನ್ನಿತ ಲಾಗ್ ನೆಕ್ಲೆ ಕೊಲಾಂಡಿ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಂತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ನಮ್ಮ ಚಾನಲ್ ನೋಲಾಂಡ ತಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಇನ್ನಿತ ವೀಡಿಯೋ ನೋಡಿಗೆ ಮಂತಂದ್ರೆ ಓಕೆ ಟೇಕ್ ಬಾಯ್